ಹುಷಾರ್ಲಾರ ಮಾಂತೆಲ್ಲ ಹುಷಾರಲ್ಲ ನೆನ್ನಂದೆಲ್ಲ ಯಾಲ ಮಸ್ತ್ ಹುಷಾರಿಲ್ಲ ಚಾಪುರ ಪರಿಹಾರ ದಾದ ತಿಂಡಿ ಮಸ್ತ್ ಗಾಳಿ ಬರೋದುಂಡು ಈಗ ತೋಜುಂಡು ಇಜ್ಜ ಗೊತ್ತುದಿಲ್ಲ ಅಬ್ಬರ್ ತೋಟದಲ್ಲಿ ಗೊತ್ತಿಲ್ಲ ಅಬ್ಸರ್ವ್ ಮಲ್ಪಲಿ ಚೂರು ಗಾಳಿ ಬರೋದುಂಡು ಮಸ್ತ್ ಬಸ್ಸ ಗಂಟೆಲ್ಲ ಒರ್ಮರೆ ಒಂದು ಬರ್ತುಂಡು ಮಸ್ತ್ ಕಾಂಡೆ ನಿನ್ನೆ ಬಸ್ ನಿಕ್ಲೋಡು ಇಂಚನೆ ಬಸ್ಸ ಬರೋದುಂಡ ಇನ್ನೊಂಜಿ ಪತ್ರಡೆ ಮಲ್ಪುಗ ಅಂದು ಇರಟ್ಟು ಪೂರ ಪೂಜಿದು ಮಲ್ಪಿರದು ಪತ್ರಡೆ ಅಂಚೆ ನನ್ನ ಹಸ್ಬೆಂಡ್ ಮುರಂದಕ್ಕ ಒಂದುಂಡು ಇರಟ್ಟು ಪೂಜಿದು ಪತ್ರಡೆ ಮಲ್ಪು ಬಂದದ್ದು ಅಂದು ಪೂರ ರೆಡಿ ಮಲ್ತೀತ ಏನು ಪೂರ ದೆತ್ತೊಂದೇನು ತೂಕ ಹೋಯಿ ಮಸ್ತ್ ಸುಲಭ ಉಂಡು ಏರೆಗ್ಲ ಮಲ್ಪೊಲಿ ಬಂಗೈಜಿ ನಿಕ್ಲೆ ಇಷ್ಟ ನಂದು ಲೈಕ್ ಕೊರ್ಪುನ ಮರಪೊಚ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲಿ ಓಲ ಸ್ಕಿಟ್ ಮಲ್ಪೊಚ್ಚಿ ಪೂರ ವೀಡಿಯೋ ಎಲ್ಲ ತೂಲೆ ಅಂಚನೆ ಮುರಂಡಿದೊಂದು ಬಟಾಟೆ ಕ್ಯಾರೆಟ್ ಚಟ್ಟಂಬಡೆ ಪಾರ್ದೆ ಅವತ್ತಲ್ಲ ವೀಡಿಯೋ ತೂಜರ್ನ ತೂಲೆ ಈ ಬಸ್ ಬನ್ನಾಗ ಒಂಜಿ ಖಾರ ತಿಂಡಿ ತಿನ್ನೋಡೊಂದು ಆಸೆ ಅಂದ ಅಂಚೆ ಪುರತ್ ಮಲ್ತು ತಿನ್ನೋಳಿಂದ ಯಾನೊಂದು ವೀಡಿಯೋ ಮಲ್ತು ನಂಗೆ ಇಷ್ಟ ಆಡು ನನ್ನ ಹಸ್ಬೆಂಡ್ ನಂಗೆ ಇಷ್ಟ ಆಡು ಅಂಚೆ ವೀಡಿಯೋ ಮಲ್ಪಾದೆ ತೂ ಅಂದಾಗ ತೂ ಒಂದು ಬಲಿ ಪತ್ರಡೆ ಮಲ್ಪರದಾದ ಬುರದೆ ತುಣ್ಣು ಅಂತ ಜೊಪೊನೆ ನೆಟ್ ರೆಡ್ ಕಪ್ ಬುಳಂತೆರಿ ಅಂಚನೆ ಒಂತೆ ಒಂದು ಅರ್ಧ ಕಪ್ ತೊಗರಿ ಬೇಳೆ ಮಿಕ್ಸ್ ಪಾಡ್ದು ಮೆಲ್ತುಂಡ ಒಂದು ಟೇಸ್ಟ್ ಹಾಕ್ಬೋದು ಪತ್ರಡೆ ಇರೆಟ್ಟು ಪೂಜೆ ಇರುತ್ತೆ ಇರೆಟ್ಟು ಪೂಜಿದ ಪತ್ರಡೆ ಮಲ್ಪನಿ ತೊಜುಕೋಣೆನೆ ಪದಿಂಗಿಲ ಪಾಡ್ದು ಮಲ್ಪೊಲಿ ಅವನಿಕ್ಲಿನ ಇಷ್ಟ ಪದಿಂಗಿ ಮೊಕ್ಕ ಉದ್ದು ಪಾಡ್ದು ಮತ್ತೆ ಸ್ಮೂತ್ ಕತ್ತಿದಾಗ ಬರ್ಬೋದು ಪತ್ರಡೆ ಇಜ್ಜಿಟ ಗಟ್ಟಿ ಹಾಕ್ಬೋದು ತಿನ್ನೋ ಟೇಸ್ಟ್ ಹಾಕುಜಿ ರೆಡ್ ಕಪ್ ಬುಳಂತೆರಿ ತಂದೆ ಸೊಸೈಟಿದ ಅಂಚನೆ ಅರ್ಧ ಥಾರ ಇದೆ ತಂದೆ ವಿತ್ ಸೇವ್ ದೀರದೆ ತಂದೆ ಒಂಜಿ ದಿನ ಕೊಯ್ದು ದೀತೆ ఒక ಆಣಿಗಾಲಿ ಮಲ್ಪದವು ಕಿರುಂಬುಂಡತ್ತ ಅಂತ ಇರೆಗ್ರು ಬಾಡ್ಲಕ್ಕ ಕೂಡ ನೈಟ್ ಕೊಯ್ದಿತ್ತು ನಾನು ನನ್ನ ಹಸ್ಬೆಂಡ್ ಎಪ್ಪದು ಕಾಪುಂಡು ಇರೆ ಪೂಜಿದು ಪತ್ರಡೆ ಮಲ್ಪು ಬಾರಿ ಶೋಕ ಹಾಕೊಂಡು ಬಂದಿದ್ದು ಅಂಚಿನಿ ಫ್ರೈ ಮಲ್ಪುಗ ಬಂದಿದ್ದ ಪಂಚರದ್ದಂಗೆ ಏನಪ್ಪ ಮಸಾಲೆ ತಂದೆ ತೊಜಕೋಬೇನು ತಾರೆಪ್ಪು ತೊಜಕೈತಿ ರೆಡ್ ಬೇರೆದಪ್ಪು ಅಂಚಿನಿ ಪುಂಕೆದ ಹುಳಿ ಅರ್ಧ ಚಮಚ ಜೀರಿಗೆ ಅರ್ಧ ಚಮಚ ಕೊತ್ತಂಬರಿ ಮುಂಚಿ 7 ಮುಂಚಿ ಒಂದು ಖಾರ ಉಂಟು ಮುಂಚಿ ಅಂಚನೆ 7 ತಂದೆ ಮುಂಚಿ ಯಾವುದು ಅಂಚನೆ ಮಂಜದ ಪುಡಿ ಇದು ಪಾಡ್ದು ಫ್ರೈ ಮಲ್ತಕ್ಕ ಈ ಅದಿತ್ತ ಒಟ್ಟು ಪಾಡ್ದು ಕಡೆಯೋಳು ಪಂಡ ನೀರ್ಲಾರಲ್ಲಿ ತೆಲ್ಲುಲಾರಲ್ಲಿ ಹಿಂಗೆ ಗೊತ್ತಿತ್ತು ಮಟ್ಟಿಗೆ ಹಿಂಗೆ ಕೆಲಗಳು ನಾನಾ ರೀತಿ ಪತ್ರಡ್ಡೆ ಮಲ್ಪಿರತ್ತ ಕೆಲವು ಬೇಳೆ ಪಾಡಂದೆ ಪತ್ರಡ್ಡೆ ಮಲ್ಪೇರು ಕೆಲವು ಜನ ಬೇಳೆ ಪಾಡ್ದು ಪತ್ರಡ್ಡೆ ಮಲ್ಪೇರು ಅಂಚ ಯಾನಿಂಚ ಬೇಳೆ ಪಾಡ್ದು ಪತ್ರಡ್ಡೆ ಮಲ್ಪನ ಸ್ಮೂತ್ ಆಗ್ಮತ್ತಾ ಕೊಂಚ ವೇಳೆ ಜೋಕ್ಲೆ ಕೊರ್ಪುಂಡು ಪುರ ಜಾಸ್ತಿ ಗಟ್ಟಿದ ಅಗ್ಗಿಯರ ಪುರ ಜೊತೆ ಕಿಡಿನೆ ಜೋಕ್ಲೆ ಇಂಚ ಪುರ ಮಲ್ಪನ ಸ್ಮೂತ್ ಆಗ್ನ ತಿನ್ನರನ್ನ ಯಾನು ಇಂಚನೆ ಮಲ್ಪನ ಇಲ್ಲಡು ದೆಕ್ಕಗೈತೆ ಆಯ್ತು ದೆಕ್ಕೊಂಡು ಹೋಗ್ಲಿಕ್ಕೆ ಶೋಕ್ ಗಿರದೆ ಬೇಕನ್ನಾಗ ಮಲ್ಲ ತಿಕ್ಕದೆ ಮಲಮಲ್ಲಿಗಿದೆ ಮಲಮಲ್ಲ ತಿಕ್ಕಿ ಜೆಲ್ಲಿ ಎಣ್ಣೆ ತಿಕ್ಕಿನಿ ಬಾತ್ ಜಾಗ ಮರಿಯಾಳು ಪುರಿ ನೀರೇಟು ಸೈಡ್ ಪುರು ಬಾಳೆ ತಕ್ಕರ್ದು ರೆಡಿ ಅವಡದು ಬಾಳೆ ಬಿತ್ತೀವಿ ಆಡು ಜಗ ತಿಕ್ಕಿ ಕ್ಲೀನ್ ಆಗಿ ಎಣ್ಣೆ ಪಾಡ್ತಿದ್ದೆ ಪೊತ್ತೊಂಗ ಎಣ್ಣೆ ಪಾಡಿ ಯಾನ್ ಒಂತೆ ಮಸಾಲ ಜೊಕ್ಕ ನೀವು ಇಲ್ಲಡಿ ಎಷ್ಟು ಜನ ಎಲ್ಲರೂ ಕುದು ಆತು ಮಸಾಲೆ ಎತ್ತನಿ ಏತ್ ಮಲ್ಪರಾತು ಇನ್ನು 3 ಜನ 3 ಜನಕ್ಕೆ ಏತ್ ಬೋಡ ಆತು ಮಸಾಲೆ ತಂದೆ
ಹೋಗಿ ಫ್ರೈ ಮಾಡ್ತಾ ನಾವು ಬೇರೆ ದಪ್ಪ ಅಂಚನೆ ಜೀರಿಗೆ ಕೊತ್ತಂಬರಿ ಬಣ್ಣ ಗ್ಯಾಸ್ ಬಂದ್ ಮಾಡ್ಬೇಕು ಆಂಡೆಲ್ಲ ಹೀರೆ ಕೂಜಿಗ ಇನ್ಸೈಡ್ ಅತ್ತೆ ಈ ಸೈಡ್ ಬ್ಲ್ಯಾಕ್ ಸೈಡ್ ಹೀರೆ ಸೈಡ್ ಕೂಜಿಗೆ ಆಯ್ತಲ್ಲ ಮಸ್ತ್ ತೆಲುವಂಡ ಐತಿ ಆಯಿಲ್ ಕ್ಲೀನ್ ಅಪ್ಲೈ ಮಾಡ್ತೀನಿ ಅಂಚೆ ಆ ಸೈಡ್ನ ఇప్పుడు నెక్స్ట్ ಇದೆ ಅಂಚೆ ಕಬ್ಬೆ ಮತ್ತು ಮೇಲೆ ಲೈಕ್ ಹೊರಸದು ಕಡಬದ ಮಿಕ್ತೆಯನ್ನು ಅಪ್ಲೈ ಮಾಡ್ತೀನಿ ಒಮ್ಮೆ ನೆಲಟ್ಲ ಫುಲ್ಲುದು ಮಲ್ಪುಲಿ ಕೆಲದಾಗಲಿ ಕಾರ್ಬೇನಾಕ ಮಂತುದು ಬರ ಅಂತ ಅಂತಾರೆ ಜಾಸ್ತಿ ಕಡಬದ ಮಿಕ್ತು ಅಂತಂದು ದೀದು ಅಪ್ಲೈ ಮಾಡ್ತಾನೆ ಕಿಂಚೆ ಮಲ್ತದು ಒಕ್ಕರ್ನೆ ಪಾಂಡಾಂಡು ತವ ಫ್ರೈಡ್ ಮಲ್ತಿರು ಲಾಯ್ಕ್ ಹಾಕ್ಕೊಂಡು ತವ ಫ್ರೈಡ್ ಮಲ್ತಿನ ಯಾರ್ಯಾರಿಗೆ ಇಂಚು ಇಷ್ಟ ಹಾಕ್ಕೊಂಡು ಮಂచి ಮಾಡ್ತಾನೆ ನಾನು ಇದೆ ಮರಿಯಾಳು ಜಾಸ್ತಿ ಜನ ಪತ್ರೊಟ್ಟೆ ಇಂಚು ಎತ್ತು ವೆರೈಟಿ ಮಲ್ಪರ ಪತ್ರೊಟ್ಟೆ ಪತ್ರೊಟ್ಟೆ ಮಲ್ಪು ಬೇಲ್ ಸೇವು ಇಟ್ಲ ಹಾಕುವು ಮರಸೇವು ಕಾಟು ಸೇವು ಕುಡಂಗಿಕ್ಕ ಮೆತ್ತು ಮೆತ್ತು ಕೂಡ ಇಂಚ ಅಂಚನೆ ಪೂರ ಇರೆಲ್ಲ ಒಂದು ಕೆಲ ಮೂಜಿರೆ ನಾಲಿರೆ ಟನ್ ಮಲ್ಪಿರತ್ತ ಇಂಚನೆ ಪೂರ ಮಲ್ಪೇಕ ತುಜಪ್ಪ ಬೆಂಚೆ ಬರ್ತೀನಿ ಹೇಳಿದ್ದು ಪೂಜೆ ರೆಡಿ ಮಲ್ತೆ ಇಲ್ಲಿ ಮಸ್ತ್ ತೆಲುಲಾರಲ್ಲಿ ಮಸ್ತ್ ಗಟ್ಟಿಲಾರಲ್ಲಿ ರೆಡಿ ದಿಯೆ ಸೂ ಮಲ್ತು ದಿಕ್ಕೆಲಿಗೆ ಬಾರದಿರ ಪಾರ್ದು ದಿಯೆ ಆ ಸ್ಪ್ರೆಡ್ ಆಪ್ನತ್ತ ಐಕ್ಕೋಸ್ಕರ ಬಾರದಿರ ಪಾಣಿ ಮಕ್ಕ నాకు ಬೇಯ್ತು ನಿಜ್ಜಂದು ಒಂಜಿ ಮೈಪು ಕಡ್ಡಿ ಪಾಡ್ತು ಉಂಡ ಅಂಟಂಡ ಬೇಯ್ದಿನ ಲೆಕ್ಕ ಅಂಟಿಜಿಂಡ ಬೇಯ್ತಾತನ ಲೆಕ್ಕ ಮುಚ್ಚಲ ದೀಕ ಇತ್ತರಾಂಡು ನಾನು ಒಗ್ಗರ್ನೆ ಪಾಡುಗು ಉಪ್ಪು ಪಾಣ ಸ್ಕಿಟ್ ಆಯ್ತು ನಾನು ಕಡೆನಾಗ ಉಪ್ಪು ಪಾಡ್ದೆ ಏತು ಬೋಡನ್ ತೂದು ಏತು ಸೊಕ್ಕು ಇದ್ದಿನಿಂದು ಪತ್ರಡ್ಡೆ ಒಗ್ಗರ್ನೆ ಪಾಡಿತ್ತೆ ರೆಡಿ ಮಲ್ತೆ ಏತು ಸೊಕ್ಕು ಬೈದಿನಿಂದು ಒಗ್ಗರ್ನೆ ಪಾಡ್ಗಂದು ಕೆಲಕ್ಕೆ ಒಗ್ಗರ್ನೆ ಪಾಡೋದು ಕಾ ಎಣ್ಣೆ ಫ್ರೈ ಮಲ್ತೀರಿ ಅಂಚೂರು ಒಗ್ಗರ್ನೆ ಪಾಡ್ಗಂದು ಅಂಚನೆ ಒಗ್ಗರ್ನೆ ರೆಡಿ ಮಲ್ದೆ ದಾಸಿಮಿ ಅರ್ಧ ಉರ್ದು ರಡ್ಡು ಮುಂಚಿ ಅರ್ಧ ನೀರುಳ್ಳಿ ಪೂರ ಪಾಡ್ದು ಎಣ್ಣೆ ಇಡ್ತೆ ಫ್ರೈ ಮಲ್ಪುಗ ಅದಕ್ಕೆ ವಾಟ್ರ್ ಹಾಕ್ದೆ ಒಗ್ಗರ್ನೆ ರೆಡಿ ಮಲ್ಪುಗ 2 ಚಮಚ ಎಣ್ಣೆ ಮಾಡ್ಗ ಕೆಲವು ತವಾಟ್ಲ ಫ್ರೈ ಮಲ್ಪೇರು ಎಷ್ಟು ಹಾಕಿ ಎಂಚ ಮಲ್ಪಲಿ ಅಂಕೆ ಅಂಚ ಮಲ್ತಂದ್ರೆ ಬೇರೆ ಸೊಪ್ಪು ರೆಡಿ ಮಾಡ್ಬೋದು ಟೇಸ್ಟ್ ಬೇರೆ ದಪ್ಪದೆ ತೊಳ್ಳೆ ಲಕ್ಲಪ್ಲಿ ಒಳ್ಳೆ ಮಗ ಮಂತು ಕೊನಪ್ಪೆ ಅಂತ ತಿಂದಿದ್ದೀಗ ಬೇ ದಾಲ್ಚಿನ ಪಾಡ್ಗ
ಸುದ್ದು ಬಾಡಿಗೆ ಪೊಲೆ ಬಂಗಾರು ಪೊಲೆ ಪೊಲೆ ಬಾಬಾ ಪೊಲೆ ಪೊಲಪ ಮಾಡ್ತಿದ್ದಾನೆ ಬಾಬಾಗೆ ಮುಂಚೆ ತಿನ್ನಾರ ಪೂಜಿ ಮುಂಚೆ ತಿನ್ನಾರ ಪೂಜಿ ಮುಂಚೆ ಬಾಡ್ಗ ಹೇಳಿ ಬಾಡ ಬೇಡಪ್ಪ ಕಟ್ ಮಾಡ್ತಿದ್ದೆ ಕೊಡ್ಗ ಎತ್ತು ಗೋಡ ಹಾಕಿ ತೊಂತೆ ಯಾವಂತ ಬರ್ನ ಉಪ್ಪು ಕಮ್ಮಿ ಇತ್ತು ಕಾಡೋದು ಉಪ್ಪು ಕಮ್ಮಿ ಉಪ್ಪು ಆಡ್ಕೊಂಡು పూర ఇంతకు చెప్పగా రెడ్డి తిన్నారా చాలా రెడీగా ఉంది రెడీ అండి ఇట్లా గించి ఇಷ್ಟ పొడి పొಡಿ ಅಂಡ ಪತ್ರೊಡೆ ಕೆಂದಕ್ಲಿ ಕಟ್ ಮಲ್ತದ ತವಟ್ಟು ಅಂದ್ ಫ್ರೈ ಮಲ್ತದ್ದು ತಿನ್ಪಿ ಇಷ್ಟ ಕೆಲ್ಲಕ್ಲಿಗೆ ಎಂಕ್ಲಿಗೆ ಇಂಚನೆ ಇಷ್ಟ ಅಯ್ಯ ಇಂಚನೆ ಮಲ್ತೆ పొడి పొడి ಬಾಲೆ ಎಪ್ಪಿನಾಗ ತಿನ್ನಾರಪ್ಪ ಗಿಂಚೆ ಮಲ್ತಂಡ ಮಾತ್ರ ತಿನ್ನಾರಪ್ಪನು ಇಷ್ಟ ಅಂಡ ತಿನ್ಪೆ ಜನ ತಿನ್ಪುಜ ಇಲ್ಲ ಮೂರು ಜನ ರೆಡಿ ಆತೀರಿ ತಿಂಡಿ ತಿನ್ನಾರ